ಮಾತೆರೆಗಳ ಬುಡಲ್ದಿಂಜಿನ ಸೊಲ್ಮೆಲು ತುಳು ಸ್ಟಾಕ್ ಮಾರ್ಕೆಟ್ ಎನ್ನ ಪ್ರಯಾಣದ ಕುಡಿಂಜಿ ವಿಡಿಯೋಗೂ ನಿಖಲೇನ ಮಾತೆರೆಲ್ಲ ಆತ್ಮೀಯವಾಯನ ಚಿನ್ನ ಸ್ವಾಗತ ಮಲ್ತೊಂದಲ್ಲ. ಇನಿ ನಮ್ಮ ಈ ವಿಡಿಯೋ ತೆರೆಯೋಣಗ ಇನಿ ಶೇರ್ ಮಾರ್ಕೆಟ್ ಏನು చేస్తుంది ಅಂಚನೆ ಎನ್ನ ಪೋರ್ಟ್ಫೋಲಿಯೋ ಏನು చేస్తుంది ಪ್ಲಸ್ಸಾ ಮೈನಸ್ಸಾ ಪನ್ಪನೆಯನ್ನು ತೆರೆಯೋಣಗ ಒಂದಕ್ಕೆ ಮುಖ್ಯ ಕಾರಣದಾದ ಪನ್ಪನೆಲ್ಲ ತೆರೆಯೋಣ ಚಿನ್ನ ಪ್ರಯತ್ನವನ್ನು ಈ ವಿಡಿಯೋಡು ಮಲ್ಪಗ ಅವೆಡ್ದು ತುಂಬು ಏರ್ ಮಾತ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡ್ಯಾರ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲಿ ಅಂಚನೆ ಬೆಲ್ ಐಕಾನ್ ಕ್ಲಿಕ್ ಮಲ್ಪಲೆ ಅಂಚಂಡ ಇನಿತ ಈ ವಿಡಿಯೋನು ಶುರು ಮಲ್ಪಗ ಇನಿ ಮಾರ್ಕೆಟ್ ತುವರೆ ಪೋಪುನಂದಂಡ ಕಾಂಡೇಡ್ ದಿಂಚಿಲ ಮೈನಸ್ ಡೈತಂಡು ನಿಫ್ಟಿ ತುವರೆ ಪೋಪುನಂದಂಡ 183 ಪಾಯಿಂಟ್ ಮೈನಸ್ ಅಂಚನೆ ಸೆನ್ಸೆಕ್ಸ್ ತುವರೆ ಪೋಪುನಂದಂಡ 557 ಪಾಯಿಂಟ್ ಮೈನಸ್ ನಿಫ್ಟಿ ಬ್ಯಾಂಕ್ ತುವರೆ ಪೋಪುನಂದಂಡ 540 ಮೈನಸ್ ನಿಫ್ಟಿ ಬ್ಯಾಂಕ್ ಸರ್ವಿಸ್ ಪ್ರತಿಯೊಂದಿಲ 1.55% ಒಂಜಾರೆ ಪಾಯಿಂಟ್ ಮೈನಸ್ ನಿಫ್ಟಿ ಫೈನಾನ್ಸ್ ಸರ್ವಿಸ್ ತುವರೆ ಪೋಪುನಂದಲ್ಲ ಅದೇ ಪಂಡ ಕೊಡೆ ಕತ್ತಲೆಗೆ ನಾನು ಅಪ್ಲೋಡ್ ಮಾಡ್ತಿದ್ದೆ ಇನಿ ಶೇರ್ ಮಾರ್ಕೆಟ್ ಮೈನಸ್ ಬರ್ಪುನ ಚಿನ್ನ ಚಾನ್ಸಸ್ ಉಂಡು ದಾಯ ಪಂಡದನ್ನ ನಮ್ಮ ಅಮೇರಿಕದ ಮಾರ್ಕೆಟ್ ತುವರೆ ಪೋಪುನಂದ ಕೊಡೆ ಓಪನಿಂಗ್ ತುವರೆ ಪೋಣಂದ ಮೈನಸ್ ಇತ್ತು. ಸೊ ಇತ್ತೆ ನಿಕ್ಲು ತುವರೆ ಪೋಪುನಂದಲ್ಲ 214 ಪಾಯಿಂಟ್ ಮೈನಸ್ ಪಂಡ ಮುಟ್ಟ ಒಂಜಿ ಈ ಪರ್ಸೆಂಟ್ ಮೈನಸ್ ಹಿಡಿತಂಡು. ಸೊ ಒಂದಿಡ್ದವರ ನಮ್ಮ ತೆರೆಯೋನಲ್ಲಿ ಇಂಡಿಯಾದ ಮಾರ್ಕೆಟ್ಲ ಮೈನಸ್ ಬರ್ಪಣಂಚಿನ ಚಾನ್ಸಸ್ ಉಂಡು ಬುಕೊಂಜಿ ಏನಪ್ಪ ಅನ್ನೋದನ್ನ ನಿಕ್ಲೆಗೆ ಮಾತ್ರೆಗಳ ಗೊತ್ತುಂಡು ಗಡಿ ಅಂಕ್ಲ ಐನೇ ಪಣಂದಿಲ್ಲ ಪನ್ನೇನೇ ಚಿಂಗಮ್ದಲಿಕ್ಕೆ ಹೋಯ್ತಂದಿಲ್ಲ ಚುನಾವಣೆದ ಆವರ ಎಲೆಕ್ಷನ್ದ ರಿಸಲ್ಟ್ ಬರೋಂಡು. ಸೊ ಈ ಪೊರ್ತುಡು ಏನೋ ಮಲ್ಪೇರು ಪಣಂದ್ರೆ ಕೆಲವರಕ್ಲ ಮಲ್ಲ ಇನ್ವೆಸ್ಟ್ ಅನ್ನಕ್ಲ ಮಾರ್ಕೆಟ್ ತಿರ್ತು ಪಾಡಂಚಿನ ಪ್ರಯತ್ನ ಮಲ್ಪೇರು ದಾಯ ಪಣಂದ್ರೆ ಏತು ಮಾರ್ಕೆಟ್ ತಿರ್ತು ಬಂದು ಆತು ರೀಟೇಲ್ ಅಕ್ಲ ಪಂಡ ಎಲ್ಲೆಲ್ಲಿಯ ಇನ್ವೆಸ್ಟ್ಮೆಂಟ್ ಮಲ್ಪೇರಿ ಏರು ಅಕ್ಲು ಪೂರ ಪೋಡಿದು ನನ್ನ ಮಾರ್ಕೆಟ್ ಕ್ರ್ಯಾಶ್ ಆಪಣ್ ಪಡೋದು ಅಕ್ಲಡಿತ್ತನೇನು ಸೇಲ್ ಮಲ್ಪಡಿಸಿರ ಪ್ರಯತ್ನ ಮಲ್ಪೇರಿ ಈ ಪೊರ್ತುಡು ಅಕ್ಲು ಹೊರ ಮಾರ್ಕೆಟನ್ನು ತಿರ್ತು ಬೂರಾದು ಐದು ಬೊಕ್ಕ ಎಡ್ಡೆಡ್ಡ ಕಂಪನಿನ ಪೆಜ್ಜುನ ಅಂಚಿನ ಪ್ರಯತ್ನ ಮಲ್ಪೇರೆ ಹೂಡಿಕೆ ಮಲ್ಪನಂಚಿನ ಪ್ರಯತ್ನ ಮಲ್ಪೇರೆ. ಸೊ ಅದಕ್ಕೋಸ್ಕರ ಮಾರ್ಕೆಟ್ಗೆ ಲಾಂಗ್ ಟರ್ಮ್ಗೆ ಇನ್ವೆಸ್ಟ್ಮೆಂಟ್ ಮಲ್ಪಲೆ ಪನ್ಪನ ಅಂಚ ದಾಯ ಪಂಡಂದ್ರೆ ಇತ್ತೆ ಮೈನಸ್ ಆಂಡಲ ನೆಕ್ಸ್ಟ್ ಅವು ಪ್ಲಸ್ಗೆ ಬರ್ಪುಂಡು. ಸೊ ಅಂಚನೆ ಬುಕ್ಕ ಏನು ಪಂಡಂದ್ರೆ ಇತ್ತೆ 4 ತಾರೀಕು ಒಂದು ವೇಳೆ ಏನಿಲ್ಲ ಇತ್ತೆ ರೂಲಿಂಗ್ ಪಾರ್ಟಿಡ್ BJP ಹೊಂಡು ಒಂದು ವೇಳೆ BJP ವಿನ್ ಆಂಡಂಡ ಬಹುಮತ BJP ಒಂದು ವೇಳೆ ಒಂದೇ ಪಕ್ಷ ಬಹುಮತ ಮಿನಿ ಬತ್ತಂದಾಂಡ ಶೇರ್ ಮಾರ್ಕೆಟ್ ರಾಕೆಟ್ ದಲಿಕ ಬಲಿಪಣಂಚಿನ ಚಾನ್ಸಸ್ ಉಂಡು 4 ತಾರೀಕು ದಾನಿ ದಯಪಂಡ 4 ತಾರೀಕು ಅಂಗಾರೆ ಆಲ್ಮೋಸ್ಟ್ 11 ಗಂಟೆ ಅನಾಗ 12 ಗಂಟೆ ಅನಾಗ ನಮకు ಗೊತ್ತಾಪುಂಡು ಏರು ಬಹುಮತ ಬರೊಂದು ಲೇರ ಪನ್ಪಣಂಚಿನ BJP ಕಂಟಿನ್ಯೂ ಆದ ಬತ್ತಂದಾಂಡ ಮೂಜಿನೇ ಸಾರಿ ಈ ಮೋದಿಯೇ ಪ್ರಧಾನಮಂತ್ರಿ ಆಪನ ಸೂಚನೆ ತಿಕ್ಕಂಡು ಅವಳ ಬಹುಮತದ ಒಟ್ಟಿಗೆ ಸೊ ಮಾರ್ಕೆಟ್ ಒಂಜು ವಾರದ ಮಟ್ಟಿಗೂ ರಾಕೆಟ್ದ ಲೆಕ್ಕ ಬಲಿಪುನಂಚಿನ ಚಾನ್ಸಸ್ ಉಂಡು. ಒಂದೆರಡವರ ಇತ್ತೇನ ಮಲ್ತೊಂದು ಲೇರ ಪಂಡದನ್ನ ಒಂಚೂರು ಪೋಡಿಗೆ ತುಲೆ ಈ ವಾರಡು ಒಂಚೂರು ಕೆಂಪು ಬರೋದುಂಡು. ಸೊ ಐದವರ ಹೂಡಿಕೆ ಮಲ್ಪರಿಗೆ ದಾಯಪಂಡ ಉದಾಹರಣೆ ಎನ್ಕಲ ಹೂಡಿಕೆ ಮಲ್ಪರಿಗೆ ಡೌಟ್ ಆವ ನೋಡು ಏನು ಆವು ಪನ್ಪನಂಚಿನ ವಿಷಯ ಇಡು. ಸೊ ಅದಕ್ಕೋಸ್ಕರ ಮಲ್ಲ ಪನ್ಪಿರತೆ ಸಮುದ್ರಡು ಮಲ್ಲ ಮೀನುಲು ಎಲ್ಲೆಲ್ಲಿಯ ಮೀನನ್ನು ತಿಂದದೆ ಬದುಕುನು ಪಡೆದ. ಸೊ ಅಂಚನೆ ಮೂಲ ಅಂಚನೆ ಮಾರ್ಕೆಟ್ ಮಲ್ಲ ಇನ್ವೆಸ್ಟ್ಮೆಂಟ್ ಮಲ್ಪನಕ್ಲೆ ಎಲ್ಲೆಲ್ಲ ಏರ್ ಮಾತ ಇನ್ವೆಸ್ಟರ್ ಉಲ್ಲೇರ ಅಕ್ಲೇನ ಪೋರ್ಟ್ಫೋಲಿಯೋ ಹಿಡಿದು ಸೇಲ್ ಮಲ್ಪನಂಚಿನ ಪ್ರಯತ್ನ ಮಲ್ಪೇರ ಒಂದಕ್ಕೆ ಬೋಡಿದು ನಮ್ಮ ಸೇಲ್ ಮಲ್ತಂದಾಡ 100% ಒಂದು ವೇಳೆ 4 ತಾರೀಕು ಇರ್ಬೇಕು ರಾಕೆಟ್ದಕ್ಕೆ ಬಲ್ತಂದಾಡ ನಮ್ಮ ಪ್ರಾಯಶತ ಪಡೆ ಹೊಡಾಪಡು ದಾಯ ನಮ್ಮ ಸೇಲ್ ಮಲ್ತಾ ಪಡೋದು. ಸೊ ಅದಕ್ಕೋಸ್ಕರ ಶೇರ್ ಮಾರ್ಕೆಟನ್ನು ಕಲ್ತೊಂದು ಇಪ್ಪಡು ಪನ್ಪನಂಚಿನ ಐಕ್ ಶೇರ್ ಮಾರ್ಕೆಟ್ನ ತಗೊಂಡು ಇಪ್ಪಡು ಪನ್ಪನಂಚಿನ ಒಂದೇ ಈ ವಿಷಯಕ್ಕೋಸ್ಕರ ಅಪ್ಪಾಗ ಶೇರ್ ಮಾರ್ಕೆಟ್ ಇತ್ತಂದ್ರೆ ನಂಗೆ ಮಾತಲ ತೆರೆಯೋಣಂಚಿನ ಪ್ರಯತ್ನ ಮಲ್ತೊನ್ನೊಲಿ ಅಂಚನೆ ಇನಿ ಎನ್ನ ಪೋರ್ಟ್ಫೋಲಿಯೋ ತುವರೆ ಪೋಪಣಂದ 9,203 ರೂಪಾಯಿ ಏನಕ್ಕೆ ಮೈನಸ್ ಆತಂಡು ಈ ವಾರಡು ನಿಕ್ಲು ತೊಗೊಂದಿಲ್ಲ ಕಂಟಿನ್ಯೂ ಏನಕ್ಕೆ ಲಾಸ್ ಕಮ್ಮಿ ಎನ್ನ ಲೆಕ್ಕ ಮಲ್ಜಿ ಒಂದು 50,000 ಮುಟ್ಟ ಲಾಸ್ ಆಣ ತೋಜಿಡು 50 ಮುರಣಿ 22 ಮಾತಂಡು 513. ಸೊ ಇನ್ನಿಲ್ಲ 9,000 10,000 ಅಂದೇ ಪತ್ತಲೆ. ಸೊ ಮುಟ್ಟ 50,000 ಮಿತ್ತು ಏನಕ್ಕೆ ಈ ವಾರಡು ಲಾಸ್ ಆಂಡಲ್ಲಿ ಯಾನು ಕೆಲವು ಶೇರ್ನ ಆ್ಯಡ್ ಮಲ್ತೊಂದೆ ಎನ್ನ ಪೋರ್ಟ್ಫೋಲಿಯೋಗು ಇನ್ನಿಲ್ಲ ಯಾನು ಒಂಜಿ ಕಂಪನಿನ ಕೂಡ ಆ್ಯಡ್ ಮಲ್ತೊಂಡೆ ಎನ್ನ ಪೋರ್ಟ್ಫೋಲಿಯೋ ಪಂಡ ಶಾರ್ಟ್ ಟರ್ಮ್ಗು ದಯಪಂಡ 4 ತಾರೀಕು ಬೇಕಾ ರಿಸಲ್ಟ್ ಬರ್ತನಾಡೆ ಎಡ್ಡೆ ರಿಸಲ್ಟ್ ಬರು ಎಂಕುಲು ಎನ್ನಿಲೆಕ್ಕ ರಿಸಲ್ಟ್ ಬರು ಪನ್ಪನಂಚಿನ ಒಂಜಿ ಒಪಿನಿಯನ್ ಯಾನು ಕೆಲವು ಶೇರ್ನ ಆ್ಯಡ್ ಮಲ್ಪನಂಚಿನ ಪ್ರಯತ್ನ ಮಲ್ತೆ ಒಂದು ವೇಳೆ ಮೈನಸ್ ಎಲ್ಲಂಜಿ ಒಲ ಕ್ರ್ಯಾಶ್ ಆಂಡಂದೇ ಪನ್ಕ. ಸೊ ಆಂಡಲ ಈ ಸೇಲ್ ಮಲ್ಪಂದೆ ಐನು ಕಂಟಿನ್ಯೂ ಮಲ್ತೊಂದು ಸೊ ಬರ್ಪನಂಚಿನ ದಿನೊಟ್ಟು
ಬ್ಯಾಂಕ್ದು ಜಾಸ್ತಿ ರೇಟ್ ಅಂತ ಇಪ್ಪುನಂಚಿನ ಪ್ರಯತ್ನ ಮಲ್ಪೊಲಿ. ಸೊ ಅದಕ್ಕೋಸ್ಕರ ಸ್ಟಡಿ ಮಲ್ತೊಲ್ಲೆ. ಸೊ ಏನಕ್ಕೆ ಖಾಲಿ 9,230 ರೂಪಾಯಿ ಏನಕ್ಕೆ ಮೈನಸ್ ಆತು ನಿಕುಲ್ ತುವಾರು ನಿಫ್ಟಿ ತುವಾರೆ ಪೋಣಂದ ಮುಟ್ಟ 1% ಮೈನಸ್ ಆತಂಡೆ ಮುರನಿ ನಿಫ್ಟಿ ಮೈನಸ್ ಡಿ ಇಜ್ಜಾಂಡ್ ಆಂಡಲ್ಲಿ ಏನಕ್ಕೆ 27,000 ಮಟ್ಟ ಲಾಸ್ ಆತ ತುಲಿ ಒಂದಕ್ಕೆ ಪನ್ಪ ನಮ್ಮ ಪೋರ್ಟ್ಫೋಲಿಯೋಡು ಏನ ಉಂಟು ಆ ಕಂಪನಿಗಳು ಇಲ್ಲ ಒಂದೇ ತಮಿತ್ತು ನಿಫ್ಟಿ ಬೊಕ್ಕ ಸೆನ್ಸಸ್ ಏನನೇ ಪೋಡು ಬ್ಯಾಂಕ್ ನಿಫ್ಟಿ ಏನನೇ ಇಪ್ಪಡು ಮೈನಸ್ ಪ್ಲಸ್ ನಮಕ್ ದಾಲ ಡಿಫ್ರೆಂಟ್ ಆಪುಜಿ ನಮ್ಮ ಪೋರ್ಟ್ಫೋಲಿಯೋಡು ಏನ ಉಂಡು ನಮ್ಮ ಓ ಶೇರ್ ನಮ್ಮಡ ಉಂಡು ದಯಪಂಡ ನಿಫ್ಟಿ ಖಾಲಿ ಇಪ್ಪನು ಐವ ಕಂಪನಿಲು. ಸೊ ಅಂಚದು ನಮ್ಮಡ ಶೇರ್ ಮಾರ್ಕೆಟ್ 6,000 ಮಿತ್ತು 5,000 ಮಿತ್ತು ಕಂಪನಿಲು ಉಪ್ಪುಲ್ಲ ನಮ್ಮ ಒಯ್ಕ್ ಸ್ಟಡಿ ಮಲ್ತೊಂದು ಇನ್ವೆಸ್ಟ್ಮೆಂಟ್ ಮಲ್ದ ಪನ್ಪನಂಚಿನ ಮುಖ್ಯವಾಯಿನಂಚಿನ ಅಂಚನೆ ಶೇರ್ ಮಾರ್ಕೆಟ್ದ ಬಗ್ಗೆ ಒಂದು ಏನಿತ್ತ ಎಲ್ಲಿ ಅಪ್ಡೇಟ್. ಸೊ ನನಂಜಿ ವೀಡಿಯೋ ತೆಗೆ ಆದ ಮಟ್ಟ ಮಾತ್ರೆಗಳ ಓಡಲ್ದಿನ ಸೊಲ್ಮೇಲು ಅಂಚನೆ ಶೇರ್ ಮಾರ್ಕೆಟ್ದ ಬಗ್ಗೆ ಕಲ್ಪಲೆ ಅಂಚನೆ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಬರಿದ ಆಯ್ಪಂಡ ಫೈನಾನ್ಸ್ ಫ್ರೀಡಮ್ದ ಬಗ್ಗೆ ಇಂಟ್ರೆಸ್ಟಿಂಗ್ ಆಯ್ನಂಚಿನ ವೀಡಿಯೋನು ಸಾಮಾನ್ಯ ರೇಗ ಅರ್ಥ ಆಪಿನ ರೀತಿಯಲ್ಲಿ ಪನ್ಪುನಂಚಿನ ಪ್ರಯತ್ನನು ನಮ್ಮ ಈ ಚಾನಲ್ಡು ಮಲ್ಪ. ಸೊ ಅಂಜಂಡ ಕುಡೊಂಜಿ ವೀಡಿಯೋ ತಿಕ್ಕಗ ಆದ ಮಟ್ಟ ಮಾತ್ರೆಗಳ ಓಡಲ್ದಿನ ಸೊಲ್ಮೇಲು ಜೈ ತುಳುನಾಡು, ಜೈ ಕರ್ನಾಟಕ, ಜೈ ಭಾರತ್.